ಅರ್ಧ ಗಂಟೆಲ್ಲ ಬೋರ್ಡ್ ಬಂದಿದ್ದಿ ದೋಸೆ ಮಾಡಿ ನಮ್ಮ ದುಮ್ನಾನಿ ಅರಿಮೀನು ಮಾಡೋದು ಕಾಂಡ ಎಲ್ಲ ಲೈಫ್ ಫಸ್ಟ್ ಟೈಮ್ ನಮಸ್ಕಾರ ಯಾನಿಕ್ಕೆಲ್ಲ ಮೋಕಿದ ತುಳ್ಳಾರ್ದು ಪುಂಡು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಆಬೇರ್ ವಾಸ್ತವ ಟಾಕ್ಸ್ ಸೊ ನಿಖಿಲ್ ತೂರಿಪರು ಸಾರಿ ನನ್ನ ತೋಪಾಡಿಲ್ಲ ಯಾನ ದೋಸೆ ಮಂತೊಂದಿಲ್ಲ ಯಾನ ಒಂದು ದೋಸೆ ಹೋಯ್ತಾ ಪಂಡ ಇನ್ಸ್ಟೆಂಟ್ ದೋಸೆ ಯಾನ ಯೂಟ್ಯೂಬ್ ಬಿಡ್ತದ್ದು ಮಂತನಿ ಸಜ್ಜೆಗೆ ಯೂಸ್ ಮಾಡಿದೆ ಆಯ್ ಬೊಕ್ಕ ಬಜೆಲ್ ಯೂಸ್ ಮಾಡಿದೆ ಸಪುರ ಬಜೆಲ್ ಪೇಪರ್ ಬಜೆಲ್ ಪನ್ಪದಲ್ಲಿ ಅವು ಯೂಸ್ ಮಾಡಿದೆ ಆಯ್ ಬೊಕ್ಕ ಕೊಜಪ್ಪಾಡ್ದು ಅವಿನ ಕಡೆದು ಐಕೆ ಚೂರು ಈನೋಪಾಡ್ದು ಬೊಕ್ಕ ಒಂಜಿ 15 ನಿಮಿಷ ದೀದು ಬೊಕ್ಕ ನಮ್ಮ ದೋಸೆ ಮೈಪೋಡು ಶೋಕ್ ಲಕ್ಕೊಂಡು ಮಾಡ್ತಾರೆ ನಿಖಲ್ ತೂರಿ ಪರಿತೇನೆ ಮಸ್ತ್ ಶೋಕ್ ಬತ್ತಿತ್ತಂಡು ತೋಪನಿಗ್ಲಿಗೆ ತಯಾರಾತ ಮಸ್ತ್ ಶೋಕ್ ಲಾಕು ನಮ್ಮ ನಾರ್ಮಲ್ ಉರ್ದು ದೋಸೆ ಎಲ್ಲ ದಪ್ಪ ದೋಸೆ ಎಲ್ಲ ಮನ್ಪೋಲ್ಲ ಮತ್ತು ತೆಳು ದೋಸೆ ಎಲ್ಲ ಮನ್ಪೋಲಿ ಡಿಪೆಂಡ್ಸ್ ಅಪಾನ್ ಯು ಹೌ ಯು ವಾಂಟ್ ಆತ ನಿಖಲ್ ಮಂತಿಪ್ಪರೆ ಎಲ್ಲ ಮಲ್ಲಕಲ್ಲಿ ನಾನು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಇಂಕ ಬ್ಲಾಗ್ ಮನ್ಪರೆ ಮರತು ಪೋಣ್ ಗೋದಾಣೆ ಲೈಕ್ ಸ್ಟಾರ್ಟಿಂಗ್ ಮಂತ್ನಾಗ ಫಸ್ಟ್ ಕಾಂಡ ಬೇಗ ಲಗ್ದೇನೆ ಮತ್ತೆ ನೀಡು ಪಾಡಿದೆ ಒಂಚೂರು 4 ಗಂಟೆ ದಿಯೇ ಬೋದಲೋಡತೆ ನಿಖಲ್ ಸಜ್ಜಿಗೆ ಸಪುರ ಸಜ್ಜಿಗೆ ಎತ್ತುಂಡು ಅವನು ಪೊಡಿ ಮಂತಲ ಪಾಡೋಲಿ ಈಜಿನ ಡೈರೆಕ್ಟ್ ಸಜ್ಜಿಗೆ ಎತ್ತೊಂದು ಐಕು ನಾನು ಒಂಜಿ ಮಲ್ಲ ಲೊಟ್ಟೆ ಈತ ಮಲ್ಲ ಲೊಟ್ಟೆಡು ರಡ್ಡು ಲೊಟ್ಟೆದಾತು ಸಪುರ ಸಜ್ಜಿಗೆ ಎತ್ತೊಂಡೆ ಅಂಜನೆ ಒಂಜಿ ಲೊಟ್ಟೆದಾತು ದಪ್ಪ ಬಜ್ಜಿಗೆ ಸಾರಿ ಸಪುರ ಬಜ್ಜಿಗೆ ಎತ್ತೊಂಡೆ ಆಯ್ ಬೊಕ್ಕ ಅವೇನು ಐಕೆ ನೀರು ಪಾರ್ದು ಒಂಜಿ 10 ನಿಮಿಷ ಬೊದಲರಿದು ಅವೇ ನೀರಿಡು ಅಂತದಾಯ್ತಾ ಬಂಡಿ ಬಂಡ ಕೊಜಪ್ಪು ಪಾರ್ದು ಚೂರು ಉಪ್ಪು ಪಾರ್ದು ಕಡೆಯೇನೆ ಕಡೆದ ಬೊಕ್ಕ ಅವಿನ ಬಾಜನಗ ಟ್ರಾನ್ಸ್ಫರ್ ಮಾಡ್ತದ್ದು ಐಕೆ ಒಂಜಿ ಪ್ಯಾಕೆಟ್ ಈನೋ ಲೆಮನ್ ಫ್ಲೇವರ್ದ ಈನೋ ಪಾರ್ದು ಬೊಕ್ಕ ಬೊಕ್ಕ 4 ಗಂಟೆ ದೀದು 4 ಗಂಟೆ ಆಯ್ ಬೊಕ್ಕ ನಾವು ದೋಸೆ ಮೈಪೋಡು ಆತಿ ಸಿಂಪಲ್ ಒಂಜಿ ಅರ್ಧ ಗಂಟೆಲ್ಲ ಬೋರ್ಡ್ ಬಂದಿಜ್ಜಿ ದೋಸೆ ಮಾಡಿ ನಮ್ಮ ದುಮ್ನಾನಿ ಅರಿ ನೀರಿಡು ಪಾಡೋಡು ಉರ್ದು ನೀರಿಡು ಪಾಡೋಡು ಕಾಂಡಲಕ್ಕದು ಕಡೆಯೋಡು ಕುಡವಿನ ಇತ್ತ ಇನಿ ಕಾಂಡೆಯನ ಅರಿಲ್ಲ ಉರ್ದುಲ ನೀಡು ಪಾಡೆ ಬಂದ ಇನ್ನು ರಾತ್ರಿ ಕಡೆ ಓಡಾಕೊಂಡು ಎಲ್ಲ ಕಾಂಡೆ ಮುಟ್ಟ ಬಂದ ಬರದಿ ಓಡಾಕೊಂಡು ಹೋಲ್ 1.5 ಡೇದ ಪ್ರೋಸೆಸ್ ಉಂಡು ಗೊತ್ತಾಂಡೆ ಅಂಚ ಅದೊಂದು ಇನ್ಸ್ಟೆಂಟ್ ಆಪುಂಡು ಶಾಲೆಗೆ ಮತ್ತೆ ಪೋನಾಗ ಒಂಚೂರು ಹೆಲ್ಪ್ಫುಲ್ ಆಪುಂಡು ಈವನ್ ಟಿಫಿನಿಗ್ಲೇ ಹೆಡ್ ಆಪುಂಡು ನಾವು ದೋಸೆ ಮೈತು ಬೇಡ ಲಕ್ಕಾಗ ಎನ್ನ ಲೈಫ್ ಕೂಡ ಅಂತ ಒಂದು ಫಸ್ಟ್ ಟೈಮ್ ಈತು ಸೋಕು ದೋಸೆ ಲಕ್ಕುನು ಈಜಿನ ಸಮ ಕಟ್ಲಾಕ್ತಿದ್ದೆ ಹನುಮಂತನ ದೋಸೆ ಏನು ವಿದೌಟ್ ಆಯಿಲ್ ಮಂತೊಂದಿಲ್ಲ ವಿದೌಟ್ ಆಯಿಲ್ ಪಾಡಲ್ಲಿ ಶೋಕ್ ಹಾಕೊಂತೊಲ್ಲೆ ಬೊಕ್ಕ ನಾನ್ ಸ್ಟಿಕ್ ತವಾಗಿಜಿನ ಆಯಿಲ್ ಪಾಡು ಜರಿಗೆ ಹೆಂಗತ್ತೆ ಜಿ ಐ ಡೋಂಟ್ ನೋ ಪ್ರಾಪರ್ಲಿ ಬಟ್ ಒಂದು ಮಸ್ತ್ ಶೋಕ್ ವಿದೌಟ್ ಆಯಿಲ್ ಇತ್ತು ಇಜ್ಜಿನೆಲ್ಲ ಮಸ್ತ್ ಎಡ್ಡೆ ಉಂಡು ಕೊಡದ ವ್ಲಾಗ್ ನಿಖಲ್ ತೂದಿ ಪರೇರ್ ಮತ್ತು ತುಲ್ಜರ್ ಏನಾದ್ರು ಬೇಗ ಪೋತುಲೆ ಅಂಚಿನ ಮುರಂದ ನಮ್ಮ ಕೇರ್ದು ಕಾಸು ಬೈದು ಯೂಟ್ಯೂಬ್ ಉರ್ದು ಪಂಪಿನಲ್ಲ ನಿಖಲ್ ತೋಡು ಬಂದಿತ್ತು ರಪ್ಪ ನಮ್ಮ ಚಾನಲ್ ಪೋದು ಮುರಂದ ವೀಡಿಯೋ ತೋಲೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಅಂಜನಿ ಕಮೆಂಟ್ ಮಾಡ್ಲಿ ಕೋಡೆ ಇಂಕ ಕಮೆಂಟ್ಸ್ ಬರ್ತಿತ್ತು ಆತ ಶೋಕು ತರ ಕಡ್ದಿತ್ತಾರೆ ಹೃದಯ ಗಿತ್ತೀನಿ ಬಂದೆಂದು ಅವು ಸೈಡ್ ದಿಕ್ಕಲ್ ತೋಜ್ ಪದಿತ್ತೆ ನಾವು ಫುಲ್ ಗಿದ್ರು ಅಂತುಂಡು ಅವೇನ ಲೇಯರ್ ಕಟ್ಟಿಯ ಮಂದಿನತೆ ಅಂಚ ಅದು ಫುಲ್ ಹೇರ್ ಅಲ್ಪ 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 ಸ್ಪ್ಲಿಟ್ ಉಂಟುಂಡು ಅಂಚ ಬೊಕ್ಯಾನ್ ದೇತದ ನಮ್ಮ ಆ್ಯಸ್ ಯೂಶುವಲ್ ಹೇರ್ ಸ್ಟೈಲ್ ಬನಾನ ಕ್ಲಿಪ್ ಆಡ್ದು ಅವೇನೇ ಕಟ್ಟೊಂದು ಪೋಯಿನ ಬೊಕ್ಯಾನೆ ಇದೇ ಅಂಚ ಕಟ್ಟೊಂದು ಪೋದಿತ್ತುನಲ್ಲ ಬೇಲ್ದಲ್ಲಿ ಬೇನೆ ಕೂಡ ಇತ್ತುದು ಎಂದ ಬಣ್ಣ ಬಸ್ ಮತ್ತೆ ನಿಕ್ಲಿಕ್ಕೆ ತಗೋತು ನೀ ಬರ್ಸದ ಟೈಮ್ ಅಡು ಓಡೆ ಆಪುಂಡು ಸರಿ ಅನ್ನ ಬೊಕ್ಕ ತಿಕ್ಕನಿಕ್ಲೆ ದೋಸೆ ತೀರತನಿಕ್ಲೆ ಬೊಕ್ಕದಾದ ಸ್ವಲ್ಪ ಆತಿರಂದೇ ವ್ಲಾಗ್ ಮಾಡ್ಬೇಡ ವಿಷಯ ನಿಕ್ಲಿಗೆ ರೆಸಿಪಿದ ವ್ಲಾಗ್ ಬಂದು ಮಾರೆ ಮರೆತು ಪೋನು ಇಂಕ್ ಮಸ್ತ್ ಶೋಕ ಒಂದು ದೋಸೆ ಇದ್ದಾರೆ ಮುಗಿದಾದ ಬಂಡ ಕೋಡೆ ರಾತ್ರಿ ಅಂದ್ರೆ ಸೋಯಾ ಚಿಲ್ಲಿ ಮಂತಿದ್ದೆ ತೋಚ್ಪವೆ ಅವು ಕೋಡೆ ರಾತ್ರಿ ಮಂತಿತ್ತೆ ಸೋಯಾ ಚಿಲ್ಲಿ ಐತೆ ಚೂರು ಇದ್ದಂಡು ಬುತ್ತಿಗೆ ತಕ್ಕ
ಅಂಚ ಬೊಕ ಇತ್ತೆ ದೋಸೆಗೆ ಏನು ಚಟ್ನಿ ಕಡೆಯೇನು ನಮ್ಮ ನಾರ್ಮಲ್ ಚಟ್ನಿನ್ಯ ಕಾಯಿ ಮುಂಚಿ ಶುಂಠಿ ಪಾರ್ದ ಚಟ್ನಿ ಕಡೆಯಿನಿ ಎಸ್ ಸೀತೆ ನನ್ನ ಬೊಕ್ಕಟಿಗೆ ಗದ್ದು ಕಾಂಡ ಬೊಕ್ಕ ಮನ್ಪುವೆ